ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13/1/22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಮುಲ್ಪ ನಿಕುಲು ಸುಖ ದುಃಖ ಮಾನ ಅಪಮಾನ ಮಾತೆಲ್ಲ ಸಹನೆ ಮಲ್ಪೊಡು. ಪರತ್ ಜಗತ್ತದ ಸುಖರ್ದು ಬುದ್ಧಿನು ದೆಪ್ಪೊಡು. ತಮ್ಮ ಮತದ ಲೆಕ್ಕ ನಡಪೆರ ಬಲ್ಲಿ. ಪ್ರಶ್ನೆ: ದೇವತಾ ಜನ್ಮರ್ದುಲ ಈ ಜನ್ಮ ಮಸ್ತ್ ಎಡ್ಡೆಂಡು ಎಂಚ? ಉತ್ತರ: ಈ ಜನ್ಮಡು ನಿಕುಲು ಜೋಕುಲು ಶಿವಬಾಬನ ಭಂಡಾರೊಡ್ದು ತಿನ್ಪಾರು. ಮುಲ್ಪ ನಿಕುಲು ಅಪಾರ ಸಂಪಾದನೆನು ಮಲ್ತೊಂದುಲ್ಲರು. ನಿಕುಲು ಬಾಬನ ಆಶ್ರಯನು ಪಡೆಯೊಂದುಲ್ಲರು. ಈ ಜನ್ಮಡೆ ನಿಕುಲು ತಮ್ಮ ಲೋಕ ಪರಲೋಕನು ಸುಖಿಯಾದ ಮಲ್ತೊಂದುಲ್ಲರು. ಸುಧಾಮನಂಚ ರಡ್ಡು ಹಿಡಿ ಅವಲಕ್ಕಿನ ಕೊರ್ದು ಪಂಡ ಬಜಿಲ್ನು ಕೊರ್ದು 21 ಜನ್ಮದ ರಾಜ್ಯ ಭಾಗ್ಯನು ಪಡೆಯೊಂದುಲ್ಲರು. ಗೀತೆ ಕೈತಡುಪ್ಪಡು ಅತ್ತಂಡ ದೂರಪ್ಪಡು. ಓಂ ಶಾಂತಿ. ಗೀತೆದ ಅರ್ಥ ಏತ್ ಎಡ್ಡೆಂಡು ಬಾಬಾ ಕುಳಿದು ಜೋಕ್ಲೆಗ್ ತೆರಿಪೊಂದುಲ್ಲೆರ್. ಎಂಕುಲಿ ಶರೀರೊಡ್ದು ಕೈತಲು ಉಪ್ಪೊಡು ಅತ್ತಂಡ ದೂರ ಉಪ್ಪೊಲಿ. ದಯಪಂಡ ಎದುರುಡು ಯೋಗದ ಶಿಕ್ಷಣನು ಕೊರೊಂದುಲ್ಲೆರ್. ಪ್ರೇರಣೆರ್ದು ಕೊರ್ಪುಜೀರು ತಾನೆ. ಯಾನ್ ಕೈತಲುಪ್ಪೊಲಿ ದೂರ ಉಪ್ಪೊಲಿ ನೆನಪಂತು ಎನನೇ ಮಲ್ಪೊಡು. ಭಗವಂತನ ಕೈತಲು ಪೋಯರೆ ಭಕ್ತಿ ಮಲ್ಪೇರು. ಬಾಬಾ ಕುಳಿದು ತೆರಿಪೋಯರು, ಹೇ ಜೀವಾತ್ಮುಲೆ, ಈ ಶರೀರೊಡು ನಿವಾಸ ಮಲ್ಪುನಂಚಿನ ಆತ್ಮೊಲೆ ಆತ್ಮದ ಜೊತೆ ಪರಮಪಿತ ಪರಮಾತ್ಮ ಕುಳಿದು ಪಾತೆರುವೆರು. ಪರಮಾತ್ಮ ಬಾಬಾ ಆತ್ಮದ ಜೊತೆ ಅವಶ್ಯವಾದ ಮಿಲನ ಮಲ್ಪೇರು. ಆಯ್ನೆರ್ದವರ ಜೀವಾತ್ಮಲು ಭಗವಂತನ ನೆನಪು ಮಲ್ಪೇರು. ದಯಪಂಡ ಮಾತೆಲ್ಲ ದುಃಖಿಯಾದುಲ್ಲೇರು. ಸತ್ಯುಗೊಟ್ಟು ಏರ್ಲ ನೆನಪು ಮಲ್ಪುಜೇರು. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು. ಎಂಕುಲು ಮಸ್ತ್ ಪರತ್ ಭಕ್ತರು ಮಾತೆರ್ದಲ ಎಂಕ್ಲೆನು ಮಾಯೆ ಪತೊಂದುಂಡು. ಅಲ್ತರ್ದು ಭಗವಂತೆ ಶಿವನ ನೆನಪುನು ಸುರುಮಲ್ತ. ದಯಪಂಡ ಶಿವಬಾಬನೆ ನಮನ ಸ್ವರ್ಗದ ಮಾಲೀಕಾದ ಮಲ್ಪೇರು. ಐರ್ದವರ ಅರ್ನ ಸ್ಮಾರಕನು ಮಲ್ತದು ಭಕ್ತಿ ಮಲ್ಪೇರು. ಇತ್ತೆ ನಿಕುಲೆಗ್ ಗೊತ್ತುಂಡು ಬಾಬಾ ಎದುರುಡು ಬೈದೇರು ಎಂಕ್ಲೆನು ಲೆತೊಂದು ಪೋಯರೆ. ದಯಪಂಡ ಇತ್ತೆ ಬಾಬನ ಕೈತಲು ಪೋಡಾಪುಂಡು. ಮುಲ್ಪ ಉಪ್ಪುನ ಮುಟ್ಟ ಪರತ್ ಶರೀರನು ಪರತ್ ಜಗತ್ತನು ಬುದ್ಧಿರ್ದು ಮರಪೊಡು. ಅಂಚೆನೆ ನೆನಪುಡು ಉಪ್ಪೊಡು. ಈ ಯೋಗಾಗ್ನಿರ್ದು ಪಾಪ ಭಸ್ಮ ಆಪುಂಡು. ಇಂದೆಟ್ಟು ಶ್ರಮ ಉಂಡು. ಪದವಿಯಂತೂ ಮಸ್ತ್ ಮಲ್ಲುಂಡು. ವಿಶ್ವದ ಮಾಲೀಕರಾವಡು ಮನುಷ್ಯರು ಪನ್ಪೇರು ಶಿವಬಾಬಾ ವಿಶ್ವದ ಮಾಲೀಕ ಪಂದು. ಅಂಡ ಇಜ್ಜಿ ವಿಶ್ವದ ಮಾಲೀಕರು ಮನುಷ್ಯರೇ ಆಪೇರು. ಬಾಬನೆ ಕುಳಿದು ಜೋಕ್ಲೆನು ವಿಶ್ವದ ಮಾಲೀಕ ಅದು ಮಲ್ಪೇರು. ಬಾಬಾ ಪನ್ಪೇರು ನಿಕುಲೆ ವಿಶ್ವದ ಮಾಲೀಕ ಒಂದುಲ್ಲರು. 5 ಬೊಕ್ಕ 84 ಜನ್ಮನು ಪಡೆಯೊಂದು ಪಡೆಯೊಂದು ಇತ್ತೆ ಕವಡೆಗಳ ಮಾಲೀಕರತ್ತು. ಸುರುತ್ತ ಜನ್ಮಗು ಅಂಚೆನೆ ಇತ್ತೆದ ಅಂತ್ಯದ ಜನ್ಮಗು ತೂಲೆ ಪಗಿಲು ರಾತ್ರಿ ದಾತು ವ್ಯತ್ಯಾಸ ಉಂಡು. ಬಾಬಾ ಬತ್ತದ ಸಾಕ್ಷಾತ್ಕಾರ ಮಲ್ಪವನ ಮುಟ್ಟ ಏರೆಗಳ ನೆನಪು ಮಲ್ಪರೆ ಸಾಧ್ಯ. ಜ್ಞಾನ ಬುದ್ಧಿರ್ದೇ ಸಾಕ್ಷಾತ್ಕಾರ ಆಪುಂಡು. ಏರು ಬುದ್ಧಿವಂತ ಜೋಕುಲುಲ್ಲೆರು ಸತ್ಯದ ಬಾಬನ ನೆನಪು ಮಲ್ಪೇರು. ಅಕಲಿಗೆ ಮಸ್ತ್ ಖುಷಿ ಆಪುಂಡು. ಮುಲ್ಪ ನಿಕುಲು ಕೇನೊಂದುಪ್ಪುನಿ ಮಾತ ಪೊಸ ಪಾತೆರಾದುಂಡು. ಮನುಷ್ಯರಂತೂ ಎಂಚಿನೆಲ್ಲ ತೆರಿಯೊಂದಿಜೆರು. ಅಕುಲು ಸುಳ್ಳುನೇ ಕೇನೊಂದುಲ್ಲೆರು ಅತ್ತಂಡ ಸುಳ್ಳುನೇ ಪಣೊಂದುಲ್ಲೆರು. ಅಂಚಿನ ಮಾತಾ ಕಡೆಟ್ ಸುತ್ತೊಂದುಲ್ಲೆರು ತಿರುಗೊಂದುಲ್ಲೆರು. ನಿಕ್ಲೆನು ತಿರುಗುನೆರ್ದು ಬುಡ್ಪದೇರು. ಬಾಬಾ ಪನ್ಪೇರು ನಿಕುಲು ಆತ್ಮಾದುಲ್ಲರು. ಯಾನು ಬಾಬನು ನೆನಪು ಮಲ್ಪುಲೆ. ಬುದ್ಧಿಡು ಇಂದುವೇ ವಿಚಾರ ಒಪ್ಪಡು. ಯಾನು ಆತ್ಮಲು ಬಾಬನ ಕೈತಲು ಪೋಡು. ಈ ಸೃಷ್ಟಿ ನಮಕಾದು ಅತ್ತು. ಈ ಪರತ್ ಸೃಷ್ಟಿ ಸಮಾಪ್ತಿಯಾಪುಂಡು. 5 ಬೊಕ್ಕ ಎಂಕುಲು ಸ್ವರ್ಗುಡು ಬತ್ತದು ಪೊಸ ಮಹಲ್ನು ಮಲ್ಪುವ. ಇಂದುವೇ ವಿಚಾರ ಪಗೆಲು ರಾತ್ರಿ ನಡಪೋಡು. ಬಾಬಾ ತಮ್ಮ ಅನುಭವ ಪನ್ಪೇರು. ರಾತ್ರಿ ಜೆತ್ತುಪ್ಪುನಗಲ ಇಂದುವೇ ವಿಚಾರಲು ನಡತೊಂದುಪ್ಪುಂಡು. ಈ ನಾಟಕ ಇತ್ತೆ ಪೂರ್ಣ ಆಪುಂಡು. ಈ ಪರತ್ ಕುಂಟುನು ಡ್ರೆಸ್ಸುನು ಬುಡೋಡು. ಹಾ ವಿಕರ್ಮದ ಪುದೆನು ಮಸ್ತ್ ಉಂಡು. ಆಯ್ನದವರ ನಿರಂತರವಾದ ಬಾಬನು ನೆನಪು ಮಲ್ಪೊಡು. ತಮ್ಮ ಸ್ಥಿತಿನ ದರ್ಪಣಡು ತೂವೊಂಡಾಪುಂಡು. ನಮ್ಮ ಬುದ್ಧಿ ಮಾತೆರ್ದಲ ದೂರ ಆದುಪ್ಪುಂಡೆ. ವ್ಯವಹಾರ ಇತ್ಯಾದಿನ ಮಲ್ತೊಂದಿತ್ತಂಡಲ ಸಹ ಬುದ್ಧಿರ್ದು ಕೆಲಸ ಮಲ್ಪೊಲಿ. ಬಾಬಗಲ ಏತೊಂಜಿ ಚಿಂತೆ ಉಂಡು. ಜೋಕುಲು ಮಸ್ತ್ ಉಲ್ಲೆರ್. ಅಕಲ್ನ ಯೋಚನೆನು ಮಲ್ತೊಂದೇ ಉಪ್ಪೊಡಾಪುಂಡು. ಜೋಕುಲೆಗ್ ಆಶ್ರಯ ಕೊರಡು ಮಸ್ತ್ ದುಃಖಿಲು ತಾನೆ. ಗಲಾಟೆಲು ಆನಗ ಏತೊಂಜಿ ಜನ ದುಃಖಿಯಾದ್ ಸೈಪೆರು. ಈ ಸಮಯ ಮಸ್ತ್ ಹಾಳಾದುಂಡು. ಜೋಕುಲೆಗ್ ಆಶ್ರಯ ಕೊರ್ರೆ ಈ ಇಲ್ಲನು ಮಲ್ಪುನಿ. ಮುಲ್ಪ ಮಾತೆರ್ಲ ತಮ್ಮ ಜೋಕುಲೇ ಉಪ್ಪುವೆರು. ಒವ್ವೇ ಪೋಡಿಗೆಜ್ಜಿ ಅಂಚೆನೆ ಯೋಗ ಬಲಲ ಉಪ್ಪುಂಡು. ಜೋಕುಲೆಗ್ ಸಾಕ್ಷಾತ್ಕಾರ ಆಪುಂಡು. ಏರು ಬಾಬನ ಎಡ್ಡೆ ನೆನಪು ಮಲ್ಪೆರು ಅಕಲ್ನ ರಕ್ಷಣೆಯನ್ನು ಬಾಬಾ ಮಲ್ಪೆರು. ಶತ್ರುಗು ಭಯಂಕರ ರೂಪವನ್ನು ತೋಜಿಪದು ಗಿಡಪೇರು. ನಿಕುಲು ಶರೀರ ಉಪ್ಪುನ ತನಕ ಯೋಗಡುಪ್ಪೊಡು. ಇಜ್ಜಿ ಪಂದಿತ್ತಂಡ ಶಿಕ್ಷೆನ ಅನುಭವ ಮಲ್ಪೊಡಾಪುಂಡು. ಮಲ್ಲ ವ್ಯಕ್ತಿನ ಬಾಲೆ ಶಿಕ್ಷೆ ಅನುಭವಿಸುನಗ ತರೆನು ತಿರ್ತು ಪಾರೊಡಾಪುಂಡು. ನಿಕುಲು ಸಹ ತರೆ ತಿರ್ತು ಪಾರೊಡಾಪುಂಡು. ಜೋಕುಲೆಗ್ ಮಾತ್ರ ಇಂದು ನಲ್ಲ ಕಠಿಣ ಶಿಕ್ಷೆ ಉಪ್ಪುಂಡು. ಕೆಲವೆರು ಪನ್ಪೆರು ಇತ್ಯಂತು ಮಾಯದ ಸುಖನು ಅನುಭವಿಸುವಾಗ ದುಂಬು ದಾದಾಪುಂಡು ತೂಕ ಪಂಡು. ಮಸ್ತ್ ಜನಕಲೆಗ್ ಈ ಪರತ್ ಜಗತ್ತದ ಸುಖ ಪ್ರಿಯವಾದುಂಡು. ಮುಲ್ಪ ನಿಕುಲು ಸುಖ ದುಃಖ ಮಾನ ಅಪಮಾನ ಮಾತೆಲ್ಲ ಸಹನೆ ಮಲ್ಪೊಡಾಪುಂಡು. ಎಡ್ಡೆ ಪದವಿನ ಪ್ರಾಪ್ತಿ ಮಲ್ಪೊಡಾಪುಂಡ ಅನುಸರಿಸೊಡಾಪುಂಡು. ಅಪ್ಪ ಅಮ್ಮನ ಆದೇಶದ ಲೆಕ್ಕ ನಡಪೊಡಾಪುಂಡು. ತಮ್ಮ ಮತ ಪಂಡ ರಾವಣನ ಮತ ಪಂದು ಅರ್ಥ. ಐರ್ದು ಮಿತ್ತು ಅವು ಅದೃಷ್ಟಗು ಗೆರೆ ಒಯ್ತಿಲೆಕಾಪುಂಡು. ಬಾಬನ ಕೇಂಡ ಬಾಬಾ ತಕ್ಷಣ ಪನ್ಪೆರು ಇಂದು ಅಸುರಿ ಮತವಾದುಂಡು, ಶ್ರೀಮತ ಅತ್ತು. ಹೆಜ್ಜೆ ಹೆಜ್ಜೆಡ್ಲ ಶ್ರೀಮತ ಬೋಡು ತೂವನೊಡಾಪುಂಡು. ಓಲಾಂಡಲ ಉಲ್ಟ ಕರ್ಮನು ಮಲ್ತದು ಬಾಬನ ನಿಂದನೆಯನ್ನು ಮಲ್ಪರತ್ತೆ. ಏಪ ಅಂಚಿನ ಲಕ್ಷಣಲು ಬರ್ಪುಂಡು ಅಪಗನೆ ದೇವಿ ದೇವತೆಲು ಆಪರು. ಅಲ್ಪ ಸ್ವತಃದೇ ಲಕ್ಷಣಲು ಬತ್ತು ಬಿಡ್ಪುಂಡು ಪಂದು ತೆರಿಯೊನೊಚ್ಚಿ. ಮುಲ್ಪನೆ ಮಸ್ತ್ ಮಧುರವಾಯಿನ ನಡವಳಿಕೆ ಬೋಡು. ಒಂಜಿ ವೇಳೆ ಬ್ರಹ್ಮ ಬಾಬನೆ ಪಂಡಲ ಸಹ ಶಿವಬಾಬನೆ ಜವಾಬ್ದಾರಿ ಪಂದು ತೆರಿಯೊನ್ಲೆ. ಒಂಜಿ ವೇಳೆ ಎಂಚಿನಾಂಡಲ ನಷ್ಟ ಅಂಡ ಮಲ್ಲಜ್ಜಿ ಅವು ಡ್ರಾಮಡು ಇತ್ತುಂಡು. ಐರ್ದವರ ನಿಕುಲ್ನ ಮಿತ್ತು ದೋಷಜ್ಜಿ. ಸ್ಥಿತಿ ಮಸ್ತ್ ಎಡ್ಡೆಪ್ಪುಡು. ನಿಕುಲು ಭಲೆ ಮುಲ್ಪ ಕುಲ್ದುಳ್ಳರು. ಎಂಕ್ಲು ಬ್ರಹ್ಮಾಂಡದ ಮಾಲೀಕರು ಅಲ್ಪದ ನಿವಾಸಿಲು ಪನ್ಪುನ ಬುದ್ಧಿಡುಪ್ಪಡು. ಈ ರೀತಿ ಇಲ್ಲಲುಪ್ಪು ಇತ್ತದು ವ್ಯವಹಾರ ಮಲ್ತೊಂದಿತ್ತಂಡಲ ಭಿನ್ನ ಆದುಪ್ಪುಲೆ ಬೇತೆನೆ ಆದುಪ್ಪುಲೆ. ಎಂಚ ಸನ್ಯಾಸಿಲು ಗೃಹಸ್ಥರ್ದು ದೂರೊಪ್ಪೇರು. ನಿಕುಲು ಇಡೀ ಪರತ್ ಜಗತ್ತಿರ್ದು ದೂರೊಪ್ಪರು. ಆ ಹಠಯೋಗದ ಸನ್ಯಾಸ ಅಂಚೆನೆ ಈ ಸನ್ಯಾಸಗಳು ಮಸ್ತ್ ರಾತ್ರಿ ಪಗೆಲ್ದ ವ್ಯತ್ಯಾಸ ಉಂಡು. ಈ ರಾಜಯೋಗನು ಬಾಬನೆ ಕಲ್ಪವೇರು ಸನ್ಯಾಸಿಲು ಕಲ್ಪೇರೆ ಸಾಧ್ಯ ಇಚ್ಚಿದೆ ಪಂಡ ಮುಕ್ತಿ ಜೀವನ್ ಮುಕ್ತಿದ ದಾತ ಒರಿಯೇ ಆದುಲ್ಲೇರು. ಮಾತೆರ್ನ ಮುಕ್ತಿರು ಇತ್ತೆ ಆವಡೆ ಆಪುಂಡು. ದೇಪಂಡ ಮಾತೆಲ್ಲ ಪಿರ ತಿರುಗುದು ಪೋಡೆ ಆಪುಂಡು. ಸಾಧುಲು ಅಂಚೆನೆ ಎಂಕುಲು ಪಿರ ತಿರುಗೋಡು ಪಂಡು ಸಾಧನೆ ಮಲ್ಪೇರು. ಮುಲ್ಪ ದುಕ್ಕಿಲು ಆದುಲ್ಲೇರು. ಎಂಕುಲು ಜ್ಯೋತಿಡು ಜ್ಯೋತಿಡು ಸಮವೇಶ ಆಪ ಪಂಡು ಕೆಲವರು ಪನ್ಪೇರು. ಇಂಚ ಅನೇಕ ಮಸ್ತ್ ಮತಕುಲು ಉಂಡು. ಬಾಬಾ ತೆರಿಪದೇರು ಕೆಲವು ಜೋಕುಲುಲ್ಲೇರು ಅಕಲಿಗೆ ಪರತ್ತು ಸಂಬಂಧಿಲೇ ನೆನಪು ಬರಂದುಪ್ಪೇರು. ಆ ಜಗತ್ತದ ಸುಖತ ಆಸೆ ಆಂಡು ಪಂಡ ಅಕಲು ಸೈತುಲೆಕನೆ. ಐದು ಬೊಕ್ಕ ಅಕಲ್ನ ಕಾರು ಮುಲ್ಪ ಉಂತೇರೆ ಸಾಧ್ಯ ಇಜ್ಜಿ. ಮಾಯೆ ಮಸ್ತ್ ದುರಾಸೆನು ಕನಪುಂಡು. ಒಂಜಿ ಗಾದೆ ಉಂಡು, ಭಗವಂತನು ನೆನಪು ಮಲ್ಪುಲೆ ಇಜ್ಜಿ ಪಂಡಿತ್ತನ ಮಾಯೆ ಬರ್ಪುಂಡು. ಈ ಮಾಯೆಲ ಸಹ ಗಿಡುಗಣ ಗಿಡಿತ ಅಂಚೆನೆ ಯುದ್ಧ ಮಲ್ಪುಂಡು. ಇತ್ತೆ ಬಾಬಾ ಬೈದ್ಯರು ಐರ್ದವರ ಇತ್ತೆಲ ಪುರುಷಾರ್ಥ ಮಲ್ಪಿ ಎಡ್ಡೆ ಪದವಿನ ಪಡೆಯಂದಿತ್ತಂಡ ಕಲ್ಪ ಕಲ್ಪಗುಲ ಪಡೆಪುಜರು. ಮುಲ್ಪ ಬಾಬನ ಕಾಯ್ತಾಲ್ ನಿಕಲಿಗೆ ಒವ್ವೇ ದುಃಖ ಇಜ್ಜಿ. ಪರತು ದುಃಖದ ಜಗತ್ತನ್ನು ಮರಪಡಾಪುಂಡು. ಇಡೀ ದಿನತ ದಿನಚರಣೆ ತೂವೊನ್ಲೆ. ಏತು ಸಮಯ ಬಾಬನು ನೆನಪು ಮಲ್ತದೆ ಏರಿಗೆ ಜೀವದಾನವನ್ನು ಕೊಡ್ತೆ. ಬಾಬಾ ನಮಕ್ ಜೀವದಾನವನ್ನು ಕೊಡ್ತೇರು ತಾನೆ. ನಿಕುಲು ಸತ್ಯಯುಗ ತ್ರೇತಯುಗತ್ತ ಮುಟ್ಟ ಅಮರರಾದುಪ್ಪರು. ಮುಲ್ಪ ಏರಾಂಡಲ ಸೈತೆರಡ ಏತೊಂಜಿ ಬುಲಿಪೇರು. ಸ್ವರ್ಗೋಡು ದುಃಖದ ಪುದರಿಜ್ಜಿ. ಪರತು ಪರತ್ತು ಪೊರೆನು ಬುರ್ದು ಪೊಸತೆನು ಪಡೆಪ ಪಂಡು ತೆರಿವೆರು. ಈ ಉದಾಹರಣೆ ನಿಕಲಿಗೆ ಅನ್ವಯ ಆಪುಂಡು. ಸನ್ಯಾಸಿಲು ಈ ಉದಾಹರಣೆಯನ್ನು ಕೊರ್ಪುಜೀರು. ಅಕುಲು ಪರತ್ ಜಗತ್ತನ್ನು ಮರಪೇರ್ದಾನೆ ಅಕುಲು ಅಂತು ಕಾಸುನು ದೆತ್ತು ದೀಪೇರು. ಮುಲ್ಪ ನಿಕುಲು ಎಂಚಿನೆಲ್ಲ ಬಾಬಾಗ ಕೊರ್ಪರೋ ಐನು ಅಕುಲು ತಿನ್ಪುಜೇರು ಅಂಚೆನೆ ತಮ್ಮ ಕೈತಲು ದೀವನುಜೇರು. ಐನೆರ್ದವರ ಜೋಕುಲ್ನ ಪಾಲನೆಯನ್ನು ಮಲ್ಪೇರು. ಐನೆರ್ದವರ ಇಂದು ಶಿವಬಾಬನ ಸತ್ಯ ಸತ್ಯ ಭಂಡಾರ ಆದುಂಡು. ಈ ಭಂಡಾರರ್ದು ತಿನ್ಪುನಂಚಿನಕುಲು ಮುಲ್ಪಲ ಸುಖಿಲು ಐದು ಬೊಕ್ಕ ಜನ್ಮ ಜನ್ಮಾಂತರಗಳ ಸುಖಿಯಾದುಪ್ಪೇರು. ತಮ್ಮ ಈ ಜನ್ಮ ಮಸ್ತ್ ಅಮೂಲ್ಯವಾದುಂಡು. ದೇವತಾ ಜನ್ಮೊಡ್ದುಲ ನಿಕುಲು ಮುಲ್ಪ ಸುಖಿಯಾದುಲ್ಲರು. ದಯಪಂಡ ಬಾಬನ ಆಶ್ರಯಡು ಉಲ್ಲರು. ಮುಲ್ಪೊರ್ದೆ ನಿಕುಲು ಅಪಾರ ಸಂಪಾದನೆಯನ್ನು ಮಲ್ತೊನುವರು. ಐನು ಐದು ಬೊಕ್ಕ ಜನ್ಮ ಜನ್ಮಾಂತರಗದು ಅನುಭವ ಮಲ್ಪವರು. ಸುಧಾಮಗಲ ಸಹ ರಡ್ಡು ಹಿಡಿ ಅವಲಕ್ಕಿನ ಬಜಿಲ್ನ ಬಜಿಲ್ದ ಬದಲಾದ 21 ಜನ್ಮಗಾದು ಮಹಲ್ ತಿಕ್ಕನು. ಈ ಲೋಕ ಅಂಚನೆ ಪರಲೋಕ ರಡ್ಡು ಜನ್ಮ ಜನ್ಮಾಂತರಗಾದು ಸುಖಿಯಾದುಪ್ಪನು. ಆಯ್ನರ್ದವರ ಈ ಜನ್ಮ ಮಸ್ತ್ ಎಡ್ಡೆಂಡು. ಕೆಲವರು ಕೇನುವರು ಪನ್ಪೆರು ಬೇಗ ವಿನಾಶ ಅವಡು ಎಂಕುಲು ಸ್ವರ್ಗಗು ಪೋಕ ಪಂದು ಆಂಡ ನಲ್ಲ ಮಸ್ತ್ ಖಜಾನೆನು ಬಾಬರ್ದು ಪಡೆಯೋಡಾಪುಂಡು. ಇತ್ತೆ ರಾಜಧಾನಿ ಓಡೆ ಒಲ್ಪ ತಯಾರಾಪುಂಡು. ಕುಡ ವಿನಾಶನು ಬೇಗ ಎಂಚ ಮಲ್ಪೇರು. ಜೋಕುಲು ಇತ್ತೆ ಯೋಗ್ಯರು ಒಲ್ಪ ಆದುಲ್ಲೇರು. ಇತ್ತೆ ಬಾಬಾ ಓದೇರೆ ಬೈದೇರು. ಬಾಬನ ಸೇವೆಯಂತೂ ಅಪರಮಪಾರವಾದುಂಡು. ಬಾಬನ ಮಹಿಮೆಲ ಸಹ ಅಪಾರವಾದುಂಡು. ಏತ್ ಶ್ರೇಷ್ಠ ಆದುಪ್ಪೇರೋ ಆತೇ ಶ್ರೇಷ್ಠ ಸೇವೆಯನ್ನು ಮಲ್ತೊಂದುಲ್ಲೆ. ಐಕಾದೆ ಎನ್ನ ಸ್ಮಾರಕ ಉಂಡು. ಸರ್ವಶ್ರೇಷ್ಠ ಗದ್ದಿ ಬಾಬನಾದುಂಡು. ಏರು ಏತ್ ಪುರುಷಾರ್ಥ ಮಲ್ಪೇರೋ ಆತ ತಮ್ಮ ಭಾಗ್ಯನು ಮಲ್ತೊನೇರು. ಇಂದು ಅವಿನಾಶಿ ಜ್ಞಾನರತ್ನದ ಸಂಪಾದನೆ. ಈ ಸಂಪಾದನೆ ಅಲ್ಪ ಅಪಾರವಾದ ಧನ ಸಂಪತ್ತು ಆದುಪ್ಪುಂಡು. ಜೋಕುಲು ಮಸ್ತ್ ಎಡ್ಡೆ ಪುರುಷಾರ್ಥ ಮಲ್ಪೊಡು. ಬಾಬನ ಮುಲ್ಪಲ ನೆನಪು ಮಲ್ಪುಲೆ ಬೊಕ್ಕ ಅಲ್ಪಲ ನೆನಪು ಮಲ್ಪುಲೆ. ಮನಸ್ಸುದ ದರ್ಪಣೋಡು ತೂವನೋಡಾಪುಂಡು. ಯಾನು ಓಡೆ ಮುಟ್ಟ ಬಾಬಾ ಸುಪುತ್ರ ಜೋಕುಲಾದುಲ್ಲ ಕುರುಡರೆಗು ಮಾರ್ಗ ತೊಜಿಪವ ತಮ್ಮ ಜೊತೆ ಪಾತೆರುನೆರ್ದವರ ಖುಷಿ ಆಪುಂಡು. ಎಂಚ ಬಾಬಾ ಅನುಭವ ಪನ್ಪೇರು ಜೆತ್ತುದುಪ್ಪುನಕಲ ಸಹ ಪಾತೆರೊಂದುಲ್ಲೆ. ಬಾಬಾ ಈರ್ನಂತೂ ಕಮಾಲಾದುಂಡು. ಭಕ್ತಿ ಮಾರ್ಗಡು ಎಂಕುಲು ಇರೇನು ಮರೆತು ಪೋದುಲ್ಲ. ಆಸ್ತಿ ಇರೆದ್ದೇ ಪಡೆತ ಆಂಡಲ ಸತ್ಯಗೊಟ್ಟು ಇಂದೇನು ಮರೆತು ಪೋಪ. ಬುದ್ಧುಲು ಅಜ್ಞಾನಿಲು ಆದು ಬುಡ್ಪ. ಇತ್ತೆ ಬಾಬಾ ಏತು ಜ್ಞಾನಿ ಆದು ಮಲ್ತೊಂದುಲ್ಲೇರು. ಪಗೆಲು ರಾತ್ರಿದ ವ್ಯತ್ಯಾಸ ಉಂಡು. ಈಶ್ವರ ಸರ್ವವ್ಯಾಪಿ ಆದುಲ್ಲೇರು ಪನ್ಪುನ ಜ್ಞಾನ ಜ್ಞಾನ ಉಂಡ. ಜ್ಞಾನ ಸೃಷ್ಟಿಚಕ್ರದ ಜ್ಞಾನ ಬೋಡಾಪುಂಡು. ಇತ್ತೆ ನಮ್ಮ 84 ಜನ್ಮದ ಚಕ್ರನು ಪೂರ್ಣ ಮಲ್ತದು ಪಿರ ತಿರುಗೋಡು. ಐದು ಬೊಕ್ಕ ಎಂಕುಲು ಜೀವನ್ ಮುಕ್ತಿಡು ಬರೋಡಾಪುಂಡು. ಡ್ರಾಮರ್ದು ಪಿದೆ ಬರ್ರೆ ಸಾಧ್ಯ. ಎಂಕುಲು ಜೀವನ್ ಮುಕ್ತಿದ ಪ್ರಯಾಣಿಕರಾದುಲ್ಲ. ಅಚ್ಚ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗು ಪ್ರೀತಿದ ಮಾತಾ ಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗು ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗು ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ರಾತ್ರಿದ ಕ್ಲಾಸ್ 14 16 ಅಚ್ಪತ್ತೆನ್ನ. ಕೆಲವರನ್ನು ಬಾಬಾ ಜೋಕ್ಲೆ ಬಂದು ಪನ್ಪೇರು, ಕೆಲವರನ್ನು ಅಪ್ಪೆ ಪಂದು ಪನ್ಪೇರು. ಅವಶ್ಯವಾದ ಒಂತೆ ವ್ಯತ್ಯಾಸ ಉಂಟು. ಕೆಲವರನ್ನ ಸರ್ವಿಸ್ದ ಸುಗಂಧ ಬರ್ಪುಂಡು, ಕೆಲವರಂತೂ ಎಕ್ಕದ ಪೂತ ಲೆಕ್ಕ ಉಲ್ಲೇರು. ಮುಲ್ಪ ಬಾಬಾ ತೆರಿಪೇರು ನಿಕುಲು ಎಂಚ ಎನ್ನ ಜೊತೆಟು ಬೈದರು ಮಿತ್ತಿರ್ದು ಬಾಬಾ ಬೈದರು ವಿಶ್ವನು ಪಾವನ ಮಲ್ಪೆರೆಗು ನಮ್ಮ ನಮ್ಮ ಸಹ ಇಂದುವೇ ಕರ್ತವ್ಯವಾದುಂಡು. ಅಲ್ಪೊರ್ದು ಏರು ಸುರುಕು ಬರ್ಪೇರು ಅಕುಲು ಪವಿತ್ರ ಆದುಪ್ಪೇರು. ಹೊಸ ಆತ್ಮರು ಬರ್ಪೇರು ಪಂಡಿತ್ತನ ಅವಶ್ಯವಾದ ಸುಗಂಧನು ಕೊರೊಂದುಪ್ಪೇರು. ಹೂತೋಟಕು ಹೋಳಿಕೆ ಮಲ್ಪೊಡಾಪುಂಡು. ಎಂಚ ಸರ್ವಿಸ್ ಅಂಚನೆ ಸುಗಂಧ ಭರಿತ ಪೂ ವಿವೇಕ ಪನ್ಪುಂಡು ಶಿವಬಾಬನ ಜೋಕುಲುಂದು ಪನ್ನಿರ್ದೆ ಬೊಕ್ಕ ಅಂಚನೆ ಹಕ್ಕುದಾರರಾದುಪ್ಪ. ಆ ಒಂಜಿ ಸುಗಂಧ ಬರಡತ್ತೆ ಹಕ್ಕುದಾರರಾದುಲ್ಲರು. ಅಪಗ ಮಾತೆರೆಗ್ಲ ನಮಸ್ಕಾರನು ಮಲ್ಪುವೆ. ನಿಕುಲು ವಿಶ್ವದ ಮಾಲೀಕರು ನಿಸ್ಸಂದೇಹವಾದ ಉಪ್ಪರು. ಆಂಡ ವಿದ್ಯೆಡು ವ್ಯತ್ಯಾಸ ಮಸ್ತ್ ಉಪ್ಪುಂಡು. ಇಂದು ಅವಶ್ಯವಾದ ಉಪ್ಪುಡೆ ಆಪುಂಡು. ಜೋಕುಲೆಗ್ ನಿಶ್ಚಯವಾದ ಬುಡ್ಪುಂಡು. ಮೊಕುಲು ಬಾಬಾ ಆದುಲ್ಲೇರು ಪಂಡ ಬೇರು ಬಾಬಾ ಆದುಲ್ಲೇರು. ಅಂಚನೆ ಚಕ್ರ ಬುದ್ಧಿಡುಂಡು. ಬಾಬಾ ತೆರಿಪವೇರು ಅಂಚನೆ ಹೆಚ್ಚ ದ್ಯಾಗ್ ತೆರಿಪವನಿ. ಬಾಬಾ ಇಜ್ಜೆ ಬಾಬಾ ಇಜ್ಜಂದೆ ಸ್ವದರ್ಶನ ಚಕ್ರಧಾರಿಯಾದ ಏರು ಮಲ್ಪೆರೆ ಸಾಧ್ಯಲ ಇಜ್ಜಿ. ಆಪುನಿ ಸೂಚನೆರ್ದು ಏರು ಕಲ್ಪದ ಸುರುಕು ಆದಿತ್ಯರು ಅಕುಲೇ ಆಪೆರ್. ಮಸ್ತ್ ಮಸ್ತ್ ಜೋಕುಲು ಬರ್ಪೆರ್. ಪವಿತ್ರತದ ಮಿತ್ತ್ ಏತೊಂಜಿ ಅತ್ಯಾಚಾರ ಆಪುಂಡು. ಏರ್ನ ಮುಖಾಂತರ ಬಾಬಾ ನ ಗೀತೆ ತೆರಿಪವೆರ್. ಅಕ್ಲೆಗ್ ಏತ್ ನಿಂದನೆ ಮಲ್ಪುವೆರ್. ಶಿವಬಾಬಾಗುಲ ನಿಂದನೆ ಮಲ್ಪುವೆರ್. ಮೀನು ಮೊಸಳೆ ಅವತಾರ ಪನ್ಪುನಿ ಸಹ ನಿಂದನೆಯಾದುಂಡು. ತೆರಿಯೊನ್ನೆ ಉಪ್ಪುನ ತೆರಿಯೊನಂತೆ ಉಪ್ಪುನ ಕಾರಣ ಬಾಬನ ಮಿತ್ತ್ ನಿಕಲ್ನ ಮಿತ್ತ್ ಏತೊಂಜಿ ಕಲಂಕನು ಹಾಕುವೆರ್ ಪಾಡುವೆರ್. ಜೋಕುಲು ಏತೊಂಜಿ ತರೆ ಹಾಳು ಮಲ್ತೊಂದುಲ್ಲೆರ್. ವಿದ್ಯೆರ್ದ್ ಕೆಲವರು ಮಸ್ತ್ ಸಾಹುಕಾರರಾಪೆರ್. ಏತೊಂಜಿ ಸಂಪಾದನೆ ಮಲ್ಪೆರ್. ಒಂಜೊಂಜಿ ಆಪರೇಷನ್ಗ್ 2000 4000 ತಿಕ್ಕುಂಡು. ಕೆಲವರೆಗ್ ಕುಟುಂಬದ ಪಾಲನೆ ಮಲ್ಪೆರೆಗ್ಲಾ ಆಪುಜಿ. ಚಿಂತೆ ಉಂಡತ್ತೆ. ಕೆಲವರು ಜನ್ಮ ಜನ್ಮಾಂತರ ರಾಜ್ಯ ಭಾಗ್ಯನು ದೆತೊನುವೆರ್. ಕೆಲವರು ಜನ್ಮ ಜನ್ಮಾಂತರಗಾದ್ ಬಡವರಾಪೆರ್. ಬಾಬಾ ತೆರಿಪೆರ್ ನಿಕ್ಲೆನ್ ಬುದ್ಧಿವಂತರಾದ್ ಮಲ್ಪೆ. ಇತ್ತೆ ನಿಕುಲು ಮಾತಾ ಪಾತೆರೊಡ್ಲ ಪನ್ಪರ್ ಡ್ರಾಮಾ ಪಂದ್. ಮಾತೆರ್ನಲ ಪಾತ್ರ ಉಂಡು. ಎಂಚಿನ ಕಳೆದು ಪೋಂಡು ಸೋ ಡ್ರಾಮಾ ಎಂಚಿನ ಉಪ್ಪುಂಡು ಅವು ಡ್ರಾಮಾಡುಂಡು. ಡ್ರಾಮಾನುಸಾರ ಎಂಚಿನ ಪೂರ ಆಪುಂಡು ಸರಿಯಾದೇ ಆವೊಂದುಂಡು. ನಿಕುಲು ಏತೇ ತೆರಿಪಲೆ ತೆರಿಯೊನ್ನೇ ಇಜ್ಜಿ. ಇಂದೆಟ್ ಮ್ಯಾನರ್ಸ್ ಎಡ್ಡೆ ಉಪ್ಪೊಡು. ಪ್ರತಿಯೊರ್ಲ ತಮ್ಮ ಉಲೈಡ್ ತೂವೊನೊಡಾಪುಂಡು. ಒವ್ವೇ ಕೊರತೆ ಇಜ್ಜಾ ಅಂದ್. ಮಾಯೆ ಮಸ್ತ್ ಕಠೋರವಾದುಂಡು. ಐನ್ ಎಂಚಾಂಡಲ ಮಲ್ತುದು ದೆಪ್ಪೊಡಾಪುಂಡು. ಮಾತಾ ಕೊರತೆನ್ಲ ದೆತ್ತ್ ಪಾಡ್ಲೆ. ಬಾಬಾ ತೆರಿಪೆರ್ ಬಂಧನೊಡುಪ್ಪುನಕುಲು ಮಾತೆರ್ದಲ ಹೆಚ್ಚ ನೆನಪು ಮಲ್ಪುವೆರ್. ಅಕುಲೇ ಎಡ್ಡೆ ಪದವಿನ್ ಪಡೆಪೆರ್. ಏತ್ ಹೆಚ್ಚ ಪೆಟ್ಟು ತಿನ್ಪೆರ್ ಅಕುಲು ಹೆಚ್ಚ ನೆನಪುಡುಪ್ಪೆರ್. ಅಯ್ಯೋ ಶಿವಬಾಬಾ ಪಂದ್ ಪನ್ಪೆರ್. ಜ್ಞಾನೊರ್ದು ಶಿವಬಾಬಾನು ನೆನಪು ಮಲ್ತೊಂದುಪ್ಪೆರ್. ಅಂಚಿನಕಲ್ನ ಚಾರ್ಟ್ ಎಡ್ಡೆ ಉಪ್ಪುಂಡು. ಏರ್ ಈ ರೀತಿ ಪೆಟ್ಟು ತಿಂದು ಬರ್ಪೆರ್ ಅಕುಲು ಸರ್ವಿಸ್ಲ ಸಹ ಎಡ್ಡೆ ರೀತಿಡ್ ಉಪಯೋಗ ಮಲ್ಪೆರ್. ತಮ್ಮ ಜೀವನನು ಶ್ರೇಷ್ಠವಾದ್ ಮಲ್ತೊನ್ರೆಗ್ ಸರ್ವಿಸ್ಡ್ ಮಲ್ಪೆರ್. ಸರ್ವಿಸ್ ಮಲ್ಪುಜಿ ಪಂದಿತ್ತುಂಡ ಮನಸ್ಸು ತಿನೊಂದುಪ್ಪುಂಡು. ಮನಸ್ಸು ಉತ್ಸಾಹೊಡು ಬರ್ಪುಂಡು ದಾನೆ. ಎಂಕುಲು ಸರ್ವಿಸ್ ಮಲ್ಪೊಡು ಪಂದ್ ಬಲೆ ತೆರಿಪವೆರ್. ಸೆಂಟರ್ ಬುಡ್ದು ಪೋಡಾಪುಂಡು. ಆಂಡ ಪ್ರದರ್ಶನಡ್ ಮಸ್ತ್ ಸರ್ವಿಸ್ ಉಂಡು ಪಂದಿತ್ತುಂಡ ಚಿಂತೆರ್ದ್ ಪೋಡಾಪುಂಡು. ಪಂಡ ಚಿಂತೆ ಇಜ್ಜಂದೆ ಪೋಡಾಪುಂಡು. ಏತ್ ನಮ ದಾನ ಮಲ್ಪ ಆತ್ ಬಲ ಜಿಂಜೊಂದುಪ್ಪುಂಡು. ದಾನನು ಅವಶ್ಯವಾದ್ ಮಲ್ಪೊಡು. ಇಂದು ಆದುಂಡು ಅವಿನಾಶಿ ಜ್ಞಾನರತ್ನ. ಏರ್ನ ಕೈತಲುಪ್ಪುಂಡು ದಾನ ಮಲ್ಪೆರ್. ಪಂಡ ಈ ಅವಿನಾಶಿ ಜ್ಞಾನರತ್ನ ಏರ್ನ ಕೈತಲುಪ್ಪುಂಡು ಅಕುಲು ದಾನ ಮಲ್ಪೆರ್. ಜೋಕುಲು ಇತ್ತೆ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ನೆನಪುಗು ಬತ್ತುದು ಬುಡ್ಪುಂಡು. ಇಡೀ ಚಕ್ರ ಸುತ್ತೊಂದುಪ್ಪೊಡು. ಬಾಬಾ ಈ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯುನಾರಾದುಲ್ಲೆರ್, ತೆರಿಪಾವನಾದುಲ್ಲೆರ್. ಅವಶ್ಯವಾದ ಜ್ಞಾನದ ಸಾಗರ ಆದುಲ್ಲೆರ್. ಸೃಷ್ಟಿದ ಚಕ್ರನು ತೆರಿಪಾವನಾರಾದುಲ್ಲೆರ್. ಈ ಪ್ರಪಂಚಗಾದ ಪೊಸ ಪ್ರಪಂಚ ಸಂಪೂರ್ಣ ಪೊಸ ಜ್ಞಾನವಾದುಂಡು. ಒವು ಪರತಾದುಪ್ಪುನನೇ ಇಜ್ಜಿ. ಅದ್ಭುತವಾಯಿನ ಜ್ಞಾನ ಆದುಂಡತ್ತೆ. ಒಯ್ನ್ ಬಾಬನೆ ತೆರಿಪವೆರ್. ಏರ್ ಏತೇ ಸಾಧು ಮಹಾತ್ಮೆರ್ ಏರುನ ಕಲೆಟ್ ಪೋಯರೆ ಸಾಧ್ಯ ಇಜ್ಜಿ. ಬಾಬನ ವಿನಃ ಮನುಷ್ಯರಿಗೆ ಗತಿ ಸದ್ಗತಿನ ಕೊರ್ರೆಗ್ ಸಾಧ್ಯ ಇಜ್ಜಿ. ಮನುಷ್ಯರು ಅತ್ತುಂಡ ದೇವತೆಲು ಸಹ ಕೊರ್ರೆಗ್ ಸಾಧ್ಯ ಇಜ್ಜಿ. ಕೇವಲ ಒರಿ ಬಾಬಾ ಮಾತ್ರ ಕೊರ್ರೆ ಸಾಧ್ಯ. ದಿನ ಪ್ರತಿದಿನ ವೃದ್ಧಿಯಾವಂದೇ ಉಪ್ಪೊಡಾಪುನು. ಬಾಬಾ ತೆರಿಪವೊಂದುಲ್ಲೆರ್. ಬೊಲ್ಪುಗು ಈ ಲಕ್ಷ್ಮೀನಾರಾಯಣರ ಚಿತ್ರ ಏನಿದ ಟ್ರಾನ್ಸ್ಲೈಟ್ ಕೂಡ ಉಪ್ಪೊಡಾಪುನು. ಕರೆಂಟ್ದ ಇಂಚಿನ ಒವ್ವಾಂಡಲ ಒಂಜಿ ವಸ್ತು ಉಪ್ಪೊಡು. ಒಯ್ರ್ದ್ ಹೊಳಪು ಬರ್ಪುಂಡು ಸ್ಲೋಗನ್ ಸಹ ಪನೊಂದು ಪೋಡು. ರಾಜಯೋಗ ಪರಂಪಿತ ಪರಮಾತ್ಮನೇ ಭಗೀರಥದ ಮುಖಾಂತರ ಕಲ್ಪದ ಕೊರೊಂದುಲ್ಲೆರ್. ಬೊಕ್ಕ ಏರ್ಲ ಈ ರಾಜಯೋಗನು ಕಲ್ಪದ ಕೊರ್ರೆಗ್ ಸಾಧ್ಯ ಇಜ್ಜಿ. ಇಂಚಿನ ಪಾತೆರನು ಮಸ್ತ್ ಕೇನುವರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಜೋಕುಲೆಗ್ ಗುಡ್ ನೈಟ್. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ ಈ ನಾಟಕ ಇತ್ತೆ ಪೂರ್ಣ ಆವೊಂದುಂಡು. ಐನೆರ್ದವರ ಈ ಪರತ್ ಜಗತ್ತುರ್ದು ಭಿನ್ನ ಆವಡಾಪುಂಡು. ಶ್ರೀಮತ ತಲೆಕ ತಮ್ಮ ಅದೃಷ್ಟನು ಶ್ರೇಷ್ಠ ಮಲ್ಪೊಡಾಪುಂಡು. ಏಪಲ ಒವ್ವೇ ಉಲ್ಟಾ ಕರ್ಮನು ಮಲ್ಪೆರೆ ಬಲ್ಲಿ. ರಡ್ಡ್ ಅವಿನಾಶಿ ಜ್ಞಾನರತ್ನದ ಸಂಪಾದನೆಯನ್ನು ಮಲ್ಪೊಡಾಪುಂಡು. ಅಂಚನೆ ಮಲ್ಪವೊಡು. ಒರಿ ಬಾಬನ ನೆನಪುಡು ಇತ್ತುದು ಸುಪುತ್ರಾದ್ ಮಸ್ತ್ ಜನಕ್ಕೆ ಮಾರ್ಗನು ಪನೊಡಾಪುಂಡು. ವರದಾನ ತ್ಯಾಗ ಬೊಕ್ಕ ತಪಸ್ಸುದ ವಾತಾವರಣದ ಮುಖಾಂತರ ವಿಘ್ನ ವಿನಾಶಕ ಆಪುನಂಚಿನ ಸತ್ಯ ಸೇವಾಧಾರಿ ಭವ. ಎಂಚ ಬಾಬಾಗ್ ಮಾತೆಕ್ಲ ಮಲ್ಲೆಡ್ ಮಲ್ಲ ಟೈಟಲ್ ಉಂಡು. ವಿಶ್ವ ಸೇವಾಧಾರಿ ಅವೇ ರೀತಿ ಜೋಕುಲು ಸಹ ವರ್ಲ್ಡ್ ಸರ್ವೆಂಟ್ ಅರ್ಥಾತ್ ಸೇವಾಧಾರಿ ಸೇವಾಧಾರಿ ಅರ್ಥಾತ್ ತ್ಯಾಗಿ ಬೊಕ್ಕ ತಪಸ್ವಿ. ಒಲ್ಪ ತ್ಯಾಗ ಬೊಕ್ಕ ತಪಸ್ಸು ಉಂಡು ಅಲ್ಪ ಭಾಗ್ಯವಂತು ಅಕಲ್ನ ಪಿರವುಡು ದಾಸಿಯಾದ್ ಬತ್ತ್ದೇ ಬರ್ಪುಂಡು. ಸೇವಾಧಾರಿ ಕೊರ್ಪುನಂಚಿನಕುಲಾದುಲ್ಲೆರ್ ದೆತೊನ್ನಕುಲು ಅತ್ತ್. ಆಯಿನೆಡ್ದಾವರ ಸದಾ ನಿರ್ವಿಘ್ನ ಆದುಪ್ಪುವೆರ್. ಆಯಿನೆಡ್ದಾವರ ಸೇವಾಧಾರಿ ಪಂದ್ ತೆರಿದ್ ತ್ಯಾಗ ಬೊಕ್ಕ ತಪಸ್ಯದ ವಾತಾವರಣ ಮಲ್ಪುನೆಡ್ದಾವರ ಸದಾ ವಿಘ್ನ ವಿನಾಶಕ ಆಪೆರ್. ಸ್ಲೋಗನ್ ಒವ್ವೇ ಪರಿಸ್ಥಿತಿನ್ ಎದುರಿಸವನ ಸಾಧನವಾದುಂಡು ಸ್ವಸ್ಥಿತಿದ ಶಕ್ತಿ. ಅಚ್ಚ, ಓಂ ಶಾಂತಿ.